ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಪುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತ್ರೆಗಳು ಸೊಲ್ಮೆಲು ಮಹಾಗಣಪತಿ ದೇವರೇನೆ ಸುರುಕಾದು ಸುಗಿತೊಂದು ಅಪ್ಪೆ ಉಲ್ಲಾಲ್ದಿ ಉಲ್ಲಾಯನ ನೆನವರಿಕೆ ಮಲ್ತೊಂದು ಇಡೀ ತುಳುನಾಡದ ಸರ್ವಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲಿಗೆ ಅಡ್ಡ ಬುರೊಂದು ಪೊರ್ಲು ಬಲಿಕೆದೆ ನೀತಿ ಲೇಸನು ಸುರುಮಲ್ತೊಂದರು ಬಂಧುಲೆ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಪನ್ನೊಂಚಿತ್ತಿನ ಪಂಥದ ರಡ್ಡನೆ ಸುತ್ತುಡುಲ್ಲ ಈ ಸುತ್ತನು ಸುರುಮಲ್ತೊಂದುಲ್ಲ ವಿಶೇಷವಾದ ಒಂಜಿ ಪೊರ್ತೈತೆ ಮೋನೆಗೆ ಬಣ್ಣ ಪಾರ್ದು ಅಭಿನ ಮಲ್ಪನಂಚಿತ್ತಿನ ಕಲಾವಿದರು ಪಂಡು ಒಂಜಿ ರೀತಿ ಮುಕ್ಕುಡ್ದಾಕುನಂಚಿತ್ತಿನ ಕಾಲಾಲೈತೆ ನನ್ನ ಇನ್ನು ಕಾಲ ಪಿಜಿರ್ದು ಮೋನೆಗೆ ಬಣ್ಣ ಪಾಡ್ದು ಅದ್ಭುತವಾದ ಪ್ರಪಂಚವನ್ನು ಸೃಷ್ಟಿ ಮಲ್ಪನಂಚಿತ್ತಿನ ಕಲಾವಿದರಿಗೆ ವಿಶೇಷವಾದ ಮಾನದಿಗೆ ಇಡೀ ಲೋಕಡೊರ್ಬಡಿ ತಿಕ್ಕೊಂದು ಐಟ್ಲ ನಮ್ಮ ತುಳುನಾಡದ ಕಲಾವಿದರಿ ಲೋಕಡೊರ್ಬಡಿ ಮಮಲ್ಲ ಸುದ್ದಿ ಮಲ್ತೊಂದುಲ್ಲೇರು ಒಂಜಿ ಕಲಾವಿದಗೆ ಏತ್ ಮರ್ಯಾದೆ ತಿಕ್ಕುಡು ಇನ್ನಿತ ಕಾಲ ಮತ್ತು ಅವರ ಸಾಧ್ಯ ಉಂಡು ಅಂಚಿತ್ತಿನ ಒಂಜಾತ್ ಕಲಾವಿದರು ನನಲ ಮದಿಟುಲ್ಲೇರು ಅಂಚಿತ್ತಿನ ಕಲಾವಿದರಿಗೆ ಲೋಕದ ಬುಲ್ಪುನು ಕೊರಡು ವಿಶೇಷವಾದ ಕಲೆತ ಚಾತುರ್ಪು ಲೋಕದ ಅಂಗನೋಗು ಎತ್ತೋಡು ಅನ್ನಚಿತ್ತಿನ ದಿಟ್ಟಿಡು ನಮ್ಮ ಉಂಡು ಮಲ್ದಿನ ಚಿತ್ತಿನಲೆಸು ಒಂದು ನಾಟಕ ಬಲೆ ಬುಲಿಪಾಲೆ ಒಂಜಿ ನರಮಾನ್ಯನು ತೆಲಿಪಾರ್ಲ ಆತು ಸುಲಭಜ್ಜಿ ಬುಲಿಪಾರ್ಲ ಆತು ಸುಲಭಜ್ಜಿ ಅಂಚಿತ್ತಿನ ಪ್ರಯತ್ನ ಮಲ್ಪನ ಚಿತ್ತಿನ ಕಲಾವಿದರಿಗೆ ಮಲ್ಲ ಅಂಗನ ಕೊರ್ಪಿನ ದಿಟ್ಟಿಡು ಮಲ್ದಿನ ಚಿತ್ತಿನ ಈ ಲೇಸಿಗೆ ಇನಿ ಕಾನಗ ಮೂಜನೆ ಎಸಲ್ದ ಸಂಬರಪ್ಪು ಈ ಒಂದು ನಾಟಕ ಬಲೆ ಬುಲಿಪಾಲೆದ ಎಸಲು ಮೂಜೆತ್ತ ಸುತ್ತು ರಡ್ಡೆತ್ತ ಈ ಸಂಚಿನ ಸುರ್ಮಲ್ಪನ ಚಿತ್ತಿನ ಪೊರ್ತು ಈ ಒಂಜಿ ಲೇಸಿಗೆ ಮಾಮಲ್ಲ ಸಾಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ದಕುಲು ಕೊಡ್ತಿರಂದಾಂಡ ಒತ್ತುಡು ಬಲದಿಂಜಾ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ನಿ ಪಾಯಿಂಟ್ ಐತ ಒಟ್ಟುಗು ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ದ ಒತ್ತು ಸಾಕಾರ ಸುಮಾರು ಜಂತನ ಮಾತ ಸಾಕಾರ ನೆನಮರಿಕೆ ಮಲ್ತು ದಾಖಲೆಗಳ ಉಡಲಗಂತದ್ದು ಸೊಲ್ಮೆನ ಪ್ರಂದು ಪಂತನು ಸುರ್ಮಲ್ಚಿನ ಪೊರ್ತುಡು ಒಂಜಿ ಪಂತಂದು ಪಂಡ ಐಕೊಂಜಿ ತೀರ್ಪುಗಾರ ಇರ್ಬೋದು ಐಟ್ಲ ಈತ್ ಮಲ್ಲ ಒಂಜಿ ಪಂತ ಇಡೀ ತುಳುನಾಡದ ಕಲಾ ಚಾತುರ್ಪುನು ಪರೀಕ್ಷೆ ಮಲ್ಪನಂಚಿತ್ತಿನ ಒಂಜಿ ಪಂತುಗು ವಿಶೇಷವಾದ ರಡ್ಡು ಜನ ತೀರ್ಪುಗಾರರಾದ ನಂಗೆ ಒದಗದಿರು ಇಡೀ ತುಳು ರಂಗಭೂಮಿದ ರಡ್ಡು ಮಮಲ್ಲ ಕಂಬುಲು ಪಂಡಲ ತಪ್ಪ ಒಂದು ರಡ್ಡು ಕಣ್ಣುಲು ಪಂಡಲ ತಪ್ಪ ಒಂದು ರಡ್ಡು ಕೈ ರಡ್ಡು ದಂಗುಲು ಅತ್ತನ ರಡ್ಡು ಪೊಟ್ಟೆಲು ಪಂಡಲ ತಪ್ಪ ಒಂದು ಇಡೀ ತುಳು ರಂಗಭೂಮಿನ ದೆರ್ತುಂದ ದಿನಂಚಿತ್ತಿನ ರಡ್ಡು ಸಾಧಕ ನಿರ್ದೇಶಕರನ್ನ ಮುಟ್ಟುಗುಲರು ಒಂಜಿ ಕಲಾ ಸಂಗಮನು ಕಟ್ಟದು ಒಂಜಾತ್ ಕಲಾವಿದರಿನ ಬುಲಪಾದನಂಚಿತ್ತಿನ ಕಲಾ ಸಂಗಮದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ಅಂಚನೆ ತೆಲಿಕೆದ ಬರ್ಸೋನೆ ಜಪಡ ದಿನಂಚಿತ್ತಿನ ತಿಳಿಕೆದ ಬೊಳ್ಳಿ ಬನ್ನಂಚಿತ್ತಿನ ಬಿರ್ದಾಲಿಂದ ತೊಂದಿನಂಚಿತ್ತಿನ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿ ಕಾಡ್ರು ರಡ್ಡು ಜನಲ ನಿಗಲ ಮಾತೆರ ಪರವಾದ ಮೋಕೆದ ಉಡಲ್ಡು ಎದುಕೊನೊಂದು ಇತ್ತ ಕಲಕ್ ಬರವಲೇರು ಭಾವನಾ ಕಲಾವಿದರು ಉಡುಪಿ ಸಂಗತಿ ದಾದಂದ ಬಂಡ ಮಹಾತ್ಮ ಗಾಂಧಿ ಜಾನಿ ಬಂತಿರು ನಡುರಾತ್ರಿಡು ದಟ ನಡೀರಿಡು ಒಂಜಿ ಪೊಣ್ಣು ಪೊಂಜವು ವರ್ತಿಯೇ ಮಾರ್ಗದ ನಡತೊಂದು ಪೋಪಿನಂಚಿತ್ತಿನ ದಿನನೇ ಈ ದೇಶಗೂ ನಿಜವಾಯಿನಂಚಿತ್ತಿನ ಒಂಜಿ ಬುಡುಗಡೆ ಪಂಡ ಸ್ವಾತಂತ್ರ್ಯ ಅಂದ ಬಂಡೇರಣ್ಣ ಇನಿಕ್ ನಡುರಾತ್ರಿ ಬುಡ್ದು ಪಚ್ಚ ಪಗೆಲ್ಡೆ ಒಂಜಿ ಪೊಣ್ಣನ ಬಲಾತ್ಕಾರ ಆಪಿನಂಚಿತ್ತಿನ ಮಾನ್ಯ ಕೆರ್ಪಿನಂಚಿತ್ತಿನ ಒಂಜಿ ವಿಚಾರಲೇ ನಮ್ಮ ತೋಂದಿಲ್ಲ ದಾಯಿಗಿಂಚ ಒಂದು ಬಣ್ಣ ನಮ್ಮ ಸುರುಕುವನ್ನಂಚಿತ್ತಿನ ಒಂಜಿ ಉತ್ತರ ವ್ಯವಸ್ಥೆ ಸರಿಜಿ ಪೊಲೀಸ್ ತಕುಲ್ಲ ಕೆಲಸ ಮಲ್ಪರೆ ಮನಸ್ಸಿತ್ತಿನ ನಂಡಲ ಅಕಲೇನು ಕೈಕಟ್ಟವನಂಚಿತ್ತಿನ ಒಂಜಿ ಒತ್ತಡನು ಒಂಜಿ ವ್ಯವಸ್ಥೆ ಮಲ್ತೊಂದುಂಡು ಇಂಚಿತ್ತಿನ ವಿಚಾರವನ್ನು ಪಾತೊಂದು ಬರೊಂದುಲ್ಲೇರು ಭಾವನಾ ಕಲಾವಿದರು ಉಡುಪಿ ಎನ್ನ ಬದುಕುನು ಹಾಳು ಮಲ್ತದು ನಿಕ್ಕು ಮುಲ್ಪ ನೆಮ್ಮದಿದ ನಿದ್ರೆ ಅತ್ತ ಈ ಕೂಡ ಬತ್ತನ ಮುಲ್ಪಡ್ದು ಪೋಲ ಸೀದೋಡು ಬರಂದುಲ್ಲ ಮುಲ್ಪಡ್ದು ಪೋಲ ಯಾನಿಕ್ ದಾಲ ಅನ್ಯಾಯ ಮಲ್ತು ಜಾನ ಅನ್ಯಾಯ ಈ ಎಂಕ್ ದಾಲ ಅನ್ಯಾಯ ಮಲ್ದು ಜಡ ಈದ ಏನಂತುದು ಪೋಡಿಯೊಂದಲ್ಲ ಈ ಎಂಕ್ ಅನ್ಯಾಯ ಮಲ್ಪರಿಗೆ ಪೋತೆ ನಿಕ್ಕಿನಿ ಅಪರಾಧಿ ಭಾವನೆ ಬರೊಂದುಂಟು ಏ ಎನ್ನ ಉದ್ದೇಶ ನಿಕ್ಕು ಉಪಕಾರ ಮಲ್ಪು ನಾವು ಉಪಕಾರ ಒಂಜಿ ಪೊಣ್ಣು ತನ್ನ ಮಾನ ಪೋಯ್ನೇಕ್ ನಿನ್ನಡ ನ್ಯಾಯ ಕೇಂದ್ರ ಬತ್ತುಂಡ ಆ ಪೊಣ್ಣನ ಮಾನಗ ಬೆಲೆ ಕಟ್ಟಿ ಅತ್ತೈ ಅವು ನಿನ್ನ ಮಾನಗು ಕಟ್ಟಿನ ಬೆಲೆ ಹತ್ತು
ಅಕ್ಲಿನ ಎದುರು ಮಾಡೋ ಮಿನ ತಾಕತ್ ಎಂಕ್ಲಾಗ್ತೇಜಿ. ಒಂಜು ವೇಳೆ ಆನಿ ಕಂಪ್ಲೇಂಟ್ ಕೊಡ್ತೋಡ ನಿನ್ನ ಒಟ್ಟಿಗೂ ನಿನ್ನ ಇಲ್ಲದಗಲೆಲ್ಲ ಕೆರ್ದು ಮಾಡ್ತುವೇರ. ನಿನ್ನ ನಿನ್ನ ಜೀವ ಒರ್ಪವರೆಗೆ ಬೋಡಾದ ಅಡ್ಡ ಇಂಕೆ ಎನ್ನ ಜೀವದ ಜಾಸ್ತಿ ಎನ್ನ ಮಾನ ಆದಿತ್ತುಂಡು, ಎನ್ನ ಮಾನ ಆದಿತ್ತುಂಡು. ಈ ಸಮಾಜಡು ಒಂಜಿ ಪೊಣ್ಣನ ಮಾನಗಿಪ್ಪುನ ಬೆಲೆ ಅಲ್ಲ ಜೀವಗಿಜ್ಜಿ. ಆನಿ ಕಾಲಿ ಎನ್ನ ಮಾನ ಜೀವ ಮಾತ್ರ ಪೋಯಿ ನತ್ತು ಮಾತಲ ಬದಲಾಂಡು, ಮಾತಲ ಬದಲಾಂಡು. ಈ ಸಮಾಜ ಎನ್ನನ್ನು ತೂಪಿನ ದೃಷ್ಟಿ ಬದಲಾಂಡು. ಕೆಲವರು ಕನಿಕರಡು ತೂಯರು, ನನ್ನ ಕೆಲವರು ಹೊರ ನಡತಿನವು ಕುಡಾರ ನಡತಂಡ ದಾಲ ಆ ಒಂದು ಪನ್ಪಿನ ದೃಷ್ಟಿಡು ತೂಯರು. ಕೈ ಪತ್ತದು ನಡಪೊಡಾಯನಯೇ ಕೈ ಕೊರ್ದು ಪೋಯೆ. ಈ ಸಂಘ ಸಂಘಟನೆಲು ಅಕಲಗಲ ಲಾಭ ತೂಯರು, ಎದುರ್ದಯನ ಕಾಸು ತೂಯರು. ದಿನ ಅಪ್ಪೆ ಅಮ್ಮೆ ಪೋಡಿದು ಮುಲ್ಲೆ ಸೇರಿಯರು, ಪೊಟ್ಟಿದು ಮುಲ್ಲೆ ಸೇರಿಯರು. ಇಡೀ ಸಮಾಜ ಎನ್ನನ್ನು ಒಂಟಿ ಮಲ್ತುಂಡು. ಬಾ ಎನ್ನ ಬೇನೆ ಎನ್ನ ಭಾವನೆಗೆ ಬೆಲೆನೇ ಇಚ್ಚಿ, ಬೆಲೆನೇ ಇಚ್ಚಿ. ಅನಿ ರೊಕ್ಕ ಸೇರ್ಲಕ ಎನ್ನನ್ನು ಅತ್ಯಾಚಾರ ಮಾಡ್ತೀನೈಕ ಬೆಲೆ ಕಟ್ಟರೆ ಬತ್ತ ತೈ. ಏ ನ ಯಾನು ನಿಕ್ ಹೆಲ್ಪ್ ಅವಡು ಬಂದು ಹೆಲ್ಪ್ ಹೆಲ್ಪ್ ಉಂದೇ ಸ್ಥಾನಡು ನಿನ್ನ ಮೆಗ್ದಿ ನಿನ್ನ ಬುಡದಿ ತೊಳ್ದ ಅಕಲಿಗೆ ರೇಟ್ ಕೊಡ್ತವಯ್ಯ. ಈ 5 ಲಕ್ಷ 10 ಲಕ್ಷ 20 ಲಕ್ಷ. ಯಾರು ಅಂಚಿನ ಎತ್ತು ಎನ್ನ ಉದ್ದೇಶ ನಿನ್ನ ಜೀವ ಒರಿಪುನ ನಿನ್ನ ಹಿಂಗ್ ನ್ಯಾಯ ಸಿಕ್ಕಂದಿಲ್ಲ ಕಾಂಡು ಎನ್ನ ಬದುಕನು ಈ ಹಾಳು ಮಲ್ತಾ ನಿನ್ನರ್ದಾದೆನ್ನ ಬದುಕು ಸರ್ವನಾಶ. ನಿನ್ನರ್ದಾದು ಎನ್ನ ಬದುಕು ಸರ್ವನಾಶ ಆಂಡು, ಎನ್ನ ಬದುಕು ಹಾಳಾಂಡು. ಯಾನಿ ಅಮ್ಮ ಸರ ಮಲ್ತ ಸೈಪುನ ಪೊತ್ತುಗು ನಿನ್ನ ಮೋಣದ ಭಾವನೆಲು ಕಣ್ಣದ ನೋಟ ಇದ್ದೆಲ್ಲ ಎನ್ನ ಮನಸ್ಸಿಡು ಕೊರೆ ಒಂದುಂಡು. ದಿಕ್ಕು ಅನ್ಯಾಯ ಆಂಡು ಪಂದು ಮನಸ್ಸಿಡು ಪೋ ಒಂದಿಜ್ಜಿ. ಇಂಚ ಮಲ್ಪ ಒಂದು ಗೊತ್ತಿಜ್ಜಾಂಡು ಇಜ್ಜಿ ಪಂದಾಂಡ ಸರ್ ದಾದಾ ಅಂడి ಸಾನ ಕೂಡ ಬತ್ತೋಲಿ ದಾದಾ ಸಾನ ಕೂಡ ಬತ್ತೋ ಎಂಡ ಪಾತೇರು ದಾದಾ ಪಾತೇರು ಸರ್ ಆಲಾ ನೀ ಎಂಕಲ್ನ ಎದುರು ಶೂಟ್ ಮಲ್ತೊಂದು 5 ದಿನತ್ತ ಇತ್ತೆ ಬತ್ತಂಡ ಪಾತಿರ್ದು ಪೋಯಿಲ್ಲ ಇತ್ತೆ ಬತ್ತೋಲ್ಲ ಸರ್ ಇರೇಗ ಅಲ್ನ ನೀನೆ ಪುನಃ ನಾಡ್ದ ಮನಸ್ಸಿಡ್ದು ಪೋತುಜಿ
ಇಜ್ಜಿ ಒಂಜಿ ಪಾಪದ ಪೊಣ್ಣಗ ಒಂಜಿ ಅನ್ಯಾಯ ಆಂಡ್ ಅಲ್ಲಿಗೆ ನ್ಯಾಯ ಕೊರೋಲಿತ್ತನ ಪನ್ಪಿನ ಮನಸ್ಸಿಡು ಪೋಂದೆಜ್ಜ ಮನಸ್ಸಿಡು ಪೋಂದೆಜ್ಜಿ ತುಲೆ ಸರ್ ಇಂಚೆತ್ತಿನ ನೂದು ಕೇಸಲ್ಲಿ ಎಂಕಲ್ನ ಕೈತಲೆ ಬರ್ಪುಂಡು ಮಾತೈಕಲ ನ್ಯಾಯ ಕೊರ್ರೆಗ್ ನಂಗೆ ಕೊಂಚ ಚೌಕಟ್ಟುಂಡು ತುಲೆ ಅಲ್ಲ ನೀನೆప్పుడు ಕೂಡ ಮನಸಾಲ್ ಮಲ್ತು ನೋಡ್ಚಿ ಅತ್ಯಾಚಾರ ಮಲ್ಪುನಗಲು ಕಾಸುದಾಗಲು ಅಗಲು ಕಾನೂನುಗೂ ಕಣ್ಣು ಕಟ್ಟವೇರು ಎಂಕಲೈಕು ಒಪ್ಪಿಯೋಡಾಪುಂಡು ಮುರಣಿ ಒಂಜಿ ಪಣ್ಣನ ಅತ್ಯಾಚಾರ ಆತನತ ಆಯ ಸೆಟಲ್ಮೆಂಟ್ಗೆ ಇಡೆಗೆ ಬರ್ಪೆ ಬಂತೆ ಏಯ್ ನಾ ನಿಕ್ಕನಿಗೆ ಏತು ಸರ್ತಿ ಬಂತೆ ಇಡೆಗ್ ಪೊಣ್ಣುಲೇನ್ ಮಾತ ಲೆಟ್ಟೊಂದು ಬರೋಡ್ತಿಂದ ಎಂಕದಾಲ ಗಿರಾತ್ ಆಂಡಾಯೇ ಅಲ್ಲ ಜೀವ ಕಲೆಪೆ ಬಂಡಿ ಒಂಜಿ ಪೊಣ್ಣನ ಜೀವ ಆತೆ ನಮ್ಮರ್ದ ಅದು ಒರಿಂಡ ಒರಿಯಾಡು ಬಂದು ಇಡೆಗೆ ಬರ್ರೆ ಬಂತೀನಿ ಅಕಲಿತ್ತ ಬರುವೇರು ಯಾನು ಕೋರ್ಟ್ ಹಿಡ್ದು ಬರ್ತೀನಿ ಒಂಚೂರು ಫ್ರೆಶ್ ಆದ ಬರ್ಪೆ ಒಂಜಿ ಪಾಪದ ಜನಕುಲು ನಮ್ಮ ಕೈತಲ್ ನ್ಯಾಯಕ್ಕೆ ಅನ್ನೊಂದು ಬಂದಾಗ ನಂಗೆ ಯೂನಿಫಾರ್ಮ್ ಇತ್ತದ್ಲಾಗಲಿಗೆ ದಾಯ ನ್ಯಾಯಕ್ಕೆ ಎಪ್ಪಕೊರ್ರೆಗ ಆಪುಜಿ ದಾಯಿಗೆ ಬಂಡ ಅಕಡ ಕಾಸು ಇಪ್ಪುಂಡು ನಂಗೆ ಫ್ಯಾಮಿಲಿ ಇಪ್ಪುಂಡು ಅಕಲಿನ ಎದುರು ಪಾಡೊಂದು ಬದುಕೆರೆಗೆ ನಂಗೆ ಆಪುಜಿ ಅಪರಾಧ ಮಲ್ತಿನಗಲಿಗೆ ತತ್ತೊಂಡ್ರಿಗೆ 1000 ಸಾದಿಯುಂಡು ನಿರಪರಾಧಿಗಿಜ್ಜಿ ತುಲೆ ಸರ್ ಆಯೇ ಕಾಸದ ಮದೊಟ್ಟು ದಾದ ಬೋಡಣಲ ಮಲ್ಪಿ ಎಂಕಲ್ ಕಾನೂನುಡು ಅಕಲಿಗೆ ನ್ಯಾಯ ಕೊರಡು ಪಂಡು ಪೋಯರ್ಡ ಎಂಕಲ ಮಿತ್ತಾಧಿಕಾರಿಲು ಪ್ರಶ್ನೆ ಮಲ್ಪುಯೇರು ಎಂಕಲಿಗೊಂಜಿ ಚೌಕಟ್ಟುಂಡು ಎಂಕಲ್ ಐತ ಉಲಾಯಿಡೆ ಇಪ್ಪೋಡು ಪ್ರಶ್ನೆ ಮಲ್ಪುನಗ್ಲು 1001 ಜನ ಇಪ್ಪುಯೇರು ಈ ಸಮಾಜಲ ಎಂಕಲೇನು ಪ್ರಶ್ನೆ ಮಲ್ಪುಂಡು ಕುಡಂಜಿ ವಿಷಯ ಅಯ್ಯೇ ದಾದ ಬೋಡಾಂಡಲ ಮಲ್ಪುಯಿ ಆ ನೀ ಆಲು ಸೈತೋಲು ಎಲ್ಲ ಈದು ಎಲ್ಲಂಗಿ ಆನೆ ಅಮ್ಮ ಅಮ್ಮ ಏಯ್ ನಿಕ್ಕನ್ ಮೊರಣಿಯ ಪಂತಿನತ ಕೋರ್ಟ್ ಕೇಸ್ ಬಂದದ್ದು ಬೋರೆ ಬಲ್ಲಿ ಬಂದದ್ದು ಯಾನು ಪೋಪೆ ಏನಂತ ತಡೆಪಿರಿ ಈ ಏರಿಯಾ ಒಂದು ನಿಕ್ಕು ಕಡೆತ್ತ ವಾರ್ನಿಂಗ್ ದಾದ ಮಲ್ಪುವ ಯಾನು ಪೋಪೆ ಯಾನು ಕಂಪ್ಲೇಂಟ್ ಕೊರ್ಪೆ ಕಂಪ್ಲೇಂಟ್ 2 ಕೊರ್ಪ ಓಲು ಕೊರ್ಪ ಎಂಚ ಕೊರ್ಪ ಪೊಲೀಸ್ 2 ಕೊರ್ಪನಾ ಆ ಏನಂತೂ ಪೋಡಿದು ಮರ ಕೊಟ್ಟಿದ್ದೀನಿ ತೂಲ ಸರ್ ಸರ್ ಆಯಂಕ್ ಬತ್ಕೆರೆ ಬುಡೊಂದಿಜ್ಜೆ ಸರ್ ಮಸ್ತ್ ಹಿಂಸೆ ಕೊರೊಂದುಲ್ಲೆ ಕಂಪ್ಲೇಂಟ್ ಕೊರ್ರೆ ಕ್ಲಾ ಬುಡೊಂದಿಜ್ಜೆ ಸರ್ ಎಂಕ್ ನ್ಯಾಯಕ್ಕೆ ಕೊರ್ಲೆ ಸರ್ ಪ್ಲೀಸ್ ಸರ್ ಆಯಗ್ ಏನನ್ನ ಎದುರು ಪಾಡ್ನ ತಾಕತ್ತಿಜ್ಜಿ ಆಯಗ್ ಬಂಡ ಆಯಗ್ಲ ಬದುಕೊಡು ಒಂದು ಯಾನು ಕಟ್ಟದಿನ ಸಾಮ್ರಾಜ್ಯ ಯಾನು ಮಲ್ಪು ನಂಚಿಂದ ಅಕ್ರಮ ಅನ್ಯಾಯ ಹಿಂಸೆಗು ಸೆಟ್ಲ್ ಮಲ್ತ್ ನಂಚಿನ ಜಾಗ ಯಾನು ಕಟ್ಟದಿ ಸಾಮ್ರಾಜ್ಯಡು ಈ ಕಾಡು ಡಿಪ್ಪನ ಎನ್ನೆಲ್ಲಡು ಯಾನು ನಿನ್ನ ಗೆದ್ದು ತಕೊಂಡಲ್ಲ ಏರ್ಲಕ್ಕೇನು ನಕ್ಲಿದ್ದೇರು ನಾನ ನಿಕ್ಕಿಪ್ಪುನು ರಡ್ಡೆ ಆಪ್ಷನ್ ಈ ಎನ್ನೋ ಚೇರ್ನ ತಪ್ಪುಗು ಯಾನು ಕೊರಿನ ಕಾಸ್ತದೆ ತಂದು ಯಾನು ಪಣಿಲಕ್ಕೇಂದು ಕಾಂಪ್ರಮೈಸ್ ಆವಡು
ಅಜ್ಜ ಈ ಅದೇ ಮಾನ ಪೋಯಿನ ಪೊಣ್ಣಗೆ ಈ ಸಮಾಜ ಬದುಕಿರಿ ಸಾಧ್ಯನೇ ಇಜ್ಜಿ ಎಂಕ ಆಯ್ನ ಅನ್ಯಾಯ ಬೇತ ವಾ ಪೊಣ್ಣಲೆ ಗ್ಲಾವೆರೆಗೆ ಬಲ್ಲಿ ಯಾನು ಬದುಕೆರೆ ಬಲ್ಲಿ ಯಾನು ಸೈಪೆ ಬರ್ಚಿ ಈ ಜಾಗೋಡು ಯಾನು ಮಲ್ತಿನ ತಪ್ಪನು ಈ ಮಲ್ಪೊರ್ಚಿ ಹಾನಿ ಎಂಕುಲ ಮುಗುಲು ಇಂಚಾನೆ ಅನ್ಯಾಯ ಮಲ್ತೆರು ಈ ತಪ್ಪು ಮಲ್ಪರೆ ಪೋವೊಚ್ಚಿ ಈ ಕಾಮುಕರ್ನ ಕಾಮಗು ಬಲಿಯಾದ ಸೈತಿನ ಪೊಣ್ಣಲೆಗ ಮುಲ್ಪ ನ್ಯಾಯಗೆ ಬದುಕೊರ್ರಿಗೆ ಏರ್ಲ ಇಚ್ಛೆರು ಉಜ್ಜಿ ಪೊಣ್ಣು ರೋಡುಡ ನೀರಿಡ ತಾದಿಡ ಕಾಡುಡ ಪುನಾದ ಸಿಕ್ಕಿ ಕೊಡ್ಲೆ ಎಂಕಲೆನ್ನು ಬ್ರೇಕಿಂಗ್ ನ್ಯೂಸ್ ಮಲ್ಪೆರು ಎಂಕಲ್ಲ ಪರವಾದ ಉಂತದು ವಿ ವಾಂಟ್ ಜಸ್ಟಿಸ್ ಬಂದು ಸ್ಟೇಟಸ್ ಮಾಡ್ದು ಪ್ರತಿಭಟನೆ ಮಲ್ಪೆರು ಅದೇ ಸುಲಭಡೆಂಕಲನ್ನು ಮದತ್ತದು ಬಿಡ್ಪೆರು ಅಂಡ ಎಂಕಲಿಗೆ ನ್ಯಾಯ ಏರ್ಲಾಗೆ ಬದುಕೋರ್ಪುಜರು ಸರ್ ಎಂಕಾತಿನ ಅನ್ಯಾಯಗು ಇರಣ ನ್ಯಾಯಗೆ ಪದುಕೊರ್ರೆಗ ಅತ್ತಜಿ ಅಲೆಗಂಡಲ ನ್ಯಾಯಗೆ ಎತ್ತುಕೊರ್ಲೆ ಅಲೆಗಂಡಲ ನ್ಯಾಯಗೆ ಪದುಕೊರ್ಲೆ ಈ ರೀತಿ ಎಂಕಲಿಗೆ ಬೇನೆ ಗೊತ್ತು ಕೆರ್ಪು ನಗಲಿಗೆ ಇರಾಂಡಲ ಶಿಕ್ಷೆ ಕೊರ್ಲೆ ಸರ್ ಅಲೆಗ ಅನ್ಯಾಯ ಅವರೆಗೆ ಬಲ್ಲಿ ಅಲೆಗ ನ್ಯಾಯ ತಿಕ್ಕೊಡು ಅಲೆಗ ನ್ಯಾಯ ತಿಕ್ಕೊಡು ಅಲೆಗ ನ್ಯಾಯ ತಿಕ್ಕೊಡು ದಾದ ಮಂತನಲ್ಲ ಬರ್ಚಿ ಸರ್ ಆಯ್ ಬದುಕದಿತ್ತಡ ನನ್ನತ್ತು ಪೊಣ್ಣುಲೆ ನಿಂಚೆನೆ ಅತ್ಯಾಚಾರ ಮಲ್ತದಕ್ಕಿರ್ತವೆ ಇನಿ ಒಂಜಿ ದಾದನ ಎಡ್ಡೆ ಬೇಳೆ ಮಲ್ತಿನ ನೆಮ್ಮದಿ ಉಂಡು ಈ ಪೊಡರ್ಚಿ ಈಡೆಗೆ ಬೈದಿನವು ಆಯ ಮೂಲು ಸೈದಿನವು ಎರೆಗ್ಲ ಗೊತ್ತಾಪುಜಿ ಮುಲ್ಪ ನಡತಿನವು ನಿನ್ನ ಬದುಕದ ಕೆಟ್ಟ ಕನ ಅಂದು ಮದತ್ ಬಿಡು ಬಿದಾರ ಮುಲ್ಪಡ್ತ ಸರ್ ತೀರ್ಪಿಗೆ ನೆರೆದುಂಬು ಒಂಜಿ ಪುದರ್ ಕೇನೋನ್ಗ ಪೊಲ್ಲ ಮಲ್ತೊನ್ಗ ಸಂಗೀತೋಡ್ ಸಹಕಾರ ಮದ್ದಿನಾರ್ ಮಧುಕರ್ ಅದೇ ಮಧುಕರ್ ಕಟ್ಪಾಡಿ ವಿಶ್ವರಾವ್ ಹಾವಂಜೆ ಕವನ ಆಚಾರ್ಯ ಪೇರೂರು ವಿಶ್ವಸುವರ್ಣ ಮಣಿಪಾಲ್ ನೂತನ್ ಕುಮಾರ್ ಕೊಡವರು ಕೀರ್ತಿ ಬೆಂಗ್ರೆ ಭಾವನಾ ಕಲಾವಿದರನ್ನ ಭಾವನಾತ್ಮಕವೈನ ಅಭಿನ ತೀರ್ಪುಗಾರರಿಗೆ ಎಂಚಾಂಡು ವಾರೀತಿ ಕಲ್ನ ಉಡಲು ಕಂತದಿನ ಮಂದಿಗೆ ಎನ್ನಚ್ಚುತ್ತಿನ ಪೊರ್ತು ಸುರುಟೇನು ಡಾಕ್ಟರೇಟ್ ಸುರು ಮಲ್ತಂದಲೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರು. ಭಾವನಾ ಕಲಾವಿದರಿಗೆ ನಮಸ್ಕಾರ. ನಮಸ್ತೆ ಸರ್.
ಭಾರಿ ಶೋಕು ಭಾವನಾತ್ಮಕವಾದ ಮಲ್ದಾರ ನಿಕ್ಲು ಭಾರಿ ಖುಷಿ ಅಣ್ಣ ಒಂಜಿ ಸಬ್ಜೆಕ್ಟನ್ನು ಖಾಲಿ ಆ್ಯಕ್ಟಿಂಗ್ದ ಮುಖಾಂತರ ಎಂಚ ಪ್ರೆಸೆಂಟ್ ಮಲ್ಪೊಲಿ ಎಂದು ತೋಜಾಯರು ಒಂಜಿ ಕಾನೂನದ ದೃಷ್ಟಿಡು ಒಂದು ನ್ಯಾಯ ಕೊರಪಾವನ ಎಲ್ಲಿಯ ವಿಷಯ ಇನ್ನಿತ ದಿನೊಟ್ಟು ಬಾರಿ ಬೋಡಿತಿನಂಚಿನ ಒಂಜಿ ಸಂದೇಶವು ನ್ಯಾಯ ತಿಕ್ಕುಜಿ ಖಾಲಿ ಟಿ ವಿಡ್ ಐಟ್ ನೆಟ್ ನ್ಯಾಯ ಕೊರಲೆ ಒಂದು ಮಸ್ತ್ ನಮ್ಮ ಕೇನೊಂದು ಬರ್ಪುನಂಚಿನ ಒಂಜಿ ವಿಷಯನು ಒಂಜಿ ಐನು ಕಲಾವಿದರು ಸೇರ್ದು ಐತ ಬಗ್ಗೆ ಭಾರಿ ಶೋಕು ನಿಕ್ಕಲು ಕತೆ ಕಟ್ಟಿಯಾರು ಆ ಕತೆಟ್ ಬರ್ಪಿನ ಪಾತ್ರ ಪೊಣ್ಣು ಅನ್ಯಾಯ ಆದ ಬೇನೆ ತಿಂತಿನ ಒಂಜಿ ಪಾತ್ರ ಬತ್ತದು ಪನ್ಪಿನ ರೀತಿ ಅವು ಮಾತ ಭಾರಿ ಶೋಕು ಮುಡ್ದು ಬೈದನು ಅವು ಒಂಜಿ ಪೊಸತ್ತು ಒಂಜಿ ಐಕ್ ದೇಕಿ ಬೈದನು ಅವು ಜ್ಞಾನೋದಯ ಮಲ್ಪುಣು ಬತ್ತದು ಜ್ಞಾನೋದಯ ಮಲ್ಪುಣು ಎನ್ನಂಚಿನ ಪೊಣ್ಲೆಗೆ ನನ್ನ ಅಂಚಿನ ಅವಸ್ಥೆ ಬರಲಿಂದು ಒಂಜಿ ಬುದ್ಧಿವಾದನು ಕೊರ್ಪಿನ ಅಂಚಿನ ಒಂಜಿ ಪಾತ್ರವು ಭಾರಿ ಶೋಕು ಅಚ್ಚುಕಟ್ಟಾದ ನಿರ್ವಹಣೆ ಮಲ್ದಾರು ಉಚ್ಚಾರಕ್ಲೆ ಏನಿತ್ತನು ಇರ್ನ ವೇರಿಯೇಷನ್ಲ ಭಾರಿ ಲಾಯ್ಕಿತ್ತನು ಐದು ಬಕ್ಕ ಇನ್ಸ್ಪೆಕ್ಟರ್ ಇರ್ಲ ಭಾರಿ ಶೋಕು ಐಕ್ ರಿಯಾಕ್ಟ್ ಮಲ್ದಾರು ಗೋಡೆದ ನಡುಟ್ಟು ಇತ್ತನಲ್ಲ ಐಕ ರಿಯಾಕ್ಟ್ ಮಲ್ತದು ಅಂಚಿನಡೆ ಒಂಜಿ ಕುಡೊಂಜಿ ಪೊಣ್ಣಗಾಪಿನ ಅನ್ಯಾಯನು ಎಂಚ ತಡೆಗಟ್ಟೊಲಿ ಪಂದೊಂಜಿ ಸಮಾಜಗೂ ತೆರಿಪವನೊಂಜಿ ಎಡ್ಡ ಕೆಲಸ ಮಲ್ದಾರು ಒಂಜಿ 15 ನಿಮಿಷಡು ಈತ್ ಕತೆನು ಭಾರಿ ಪೊರ್ಲು ಮೊಡೆತಾರೆ ಅಬ್ಬರ ಹೆಜ್ಜಿ ಬೊಬ್ಬೆ ಹೆಜ್ಜಿ ಒಂಜಿ ಶಾಂತ ರೀತಿಡು ಈ ಕತೆಗೆ ಒಂಜಿ ಹಂದರ ಕೊರ್ದು ಭಾರಿ ಶೋಕು ಪ್ರೆಸೆಂಟ್ ಮಲ್ತಾರೆ ಆಲ್ ದ ಬೆಸ್ಟ್ ನನ್ನ ಕುಡಲ ಒಂಜಿ ಪರಿಪೂರ್ಣ ಒಂಜಿ ಪವರ್ಫುಲ್ ಪರ್ಫಾರ್ಮೆನ್ಸ್ ನಿಕ್ಲೆಡ್ದು ಖಂಡಿತ ಬರ್ಪುಣು ಮಾತೆರ್ಲ ಎಡ್ಡೆ ಹುಷಾರಿತ್ತಿನ ಕಲಾವಿದರು ಇರುವೇರು ಪೊಣ್ಣುಲ್ಲ ಭಾರಿ ಶೋಕ್ ಮಲ್ದೇರು ಬೊಕ್ಕ ನಮ್ಮ ಪೊಲೀಸ್ ಕುಜಲ್ದಾರ್ ಉದ್ದ ಕುಜಲ್ದ ಪೊಲೀಸ್ದಾರ್ಲ ಅವು ಮಾಲೆ ಬಾಡ್ದು ಸರಿ ಆಯ್ತು ಏರ್ಲ ಕೇನ್ ರೆಜ್ಜಂಡು ದಯಬರ್ನಾಗ ಪೊಲೀಸ್ದಾರು ಆತು ಗಡ್ಡು ದೇವ್ರು ಬಿಡ್ಪೇರೋ ಮಾರಿಂದ ಮಾಲೆ ಬಾಡ್ದು ನೋಡೋ ಕೂಜಾಲಿ ನಾನು ಮಾಲೆ ಬಾಡ್ತೀನಿ ಅಂತ ಸಂಗೀತ ಭಾರಿ ಅಚ್ಚುಕಟ್ಟಾದಿತ್ತು ಓವರ್ಲೆಪ್ ಆವಂದೆ ಐಕ್ ಪೂರಕವಾದ ಇರು ಭಾರಿ ಶೋಕು ಸಂಗೀತನು ಅವು ಟಚ್ ಆಪಿಲೆಕ್ಕ ಮಲ್ತೀನಿ ಸಂಗೀತ ಟೋಟಲ್ ಓವರಾಲ್ ಭಾರಿ ಶೋಕದ ಒಂದು ಎಲ್ಲಿಯ 15 ನಿಮಿಷದ ಎಡ್ಡೆ ಸಂದೇಶ ಕೊಡ್ತಾರೆ ಆಲ್ ದ ಬೆಸ್ಟ್ ಸೊಲ್ಮೆಲು ವಿಜಯಣ್ಣ ಎರೆಗಂಜ ನಮಸ್ಕಾರ ಭಾವನಾ ಕಲಾವಿದರಿಗೆ ಮ್ಯೂಸಿಕ್ ಲೈಟ್ ಅದು ಆ ಸನ್ನಿವೇಶಗೆ ಹೂ ಇನ್ಸ್ಟ್ರೂಮೆಂಟ್ ಬೋರ್ಡ್ ಅವೇ ಇನ್ಸ್ಟ್ರೂಮೆಂಟ್ ಪ್ಲೇ ಆಂಡ್ ಮಸ್ತ್ ಎಡ್ಡೈತಂಡ ಮ್ಯೂಸಿಕ್ ಒಂಜಿ ಎಲ್ಲಿಯ ಘಟನೆನ ಎಡ್ಡೆ ಬೇತೆ ವಿಭಿನ್ನ ರೀತಿಡ್ ಪ್ರೆಸೆಂಟ್ ಮಾಡ್ತಾರೆ ಇಷ್ಟಾಂಡ್ ಮಸ್ತ್ ಡೆವಲಪ್ ಆತಾರೆ ಈ ನೆಕ್ ಪ್ರೋಗ್ರಾಮ್ಡ್ ಡೈಲಾಗ್ ಶೈಲಿ ಓಕೆ ಕೊರ್ತಿನ ಅಣ್ಣ ಒಂಜಿ ಕರೆಕ್ಷನ್ ಮಲ್ತೊಲ್ಲೆದ ಅದನ್ನು ಮಂಡ ಡೈಲಾಗ್ ಆರಂಭಡ್ ಸ್ಲೋ ಬರ್ತದೆ ಎಂಡ್ಗೆ ಆ ಸ್ಪೀಡ್ ಬರ್ಪಿನ ಶೌಟಿಂಗ್ ಉಂಡತೆ ಅವನೊಂಚೂರು ಮಾತೆಕ್ಲ ಕನೋಚ್ ಅವು ತೂನಾಗಂತೆ ಅಭಾಸ ನಾವು ಮಾತ್ರ ಒಂಜಿ ಕರೆಕ್ಷನ್ ನೆಕ್ಸ್ಟ್ ಮಲ್ಪನಾಗ ಮಲ್ಪಲೆ ಉದಾಹರಣೆ ಯಾರು ಇನ್ಸ್ಪೆಕ್ಟರ್ ಬ್ಲ್ಯಾಕ್ ಅಂತ ಪಾಡ್ದಾರೆ ಡೈಲಾಗ್ ಪನ್ನಾಗ ಒಂಜಿ ಡೈಲಾಗ್ ಪನ್ಲೆಗೆ ಒಂಜಿ ಡೈಲಾಗ್ ಏನು ಪನ್ಪ ದಾದ ಅಂದವನು ಓ ಸರ್ ಇರು ಇರು ಅಂದ್ ಪನ್ಲೆ ಒಂಜಿ ಡೈಲಾಗ್ ಪನ್ಲೆ ಆಯ್ತು ಶೌಟಿಂಗ್ ಬರ್ಪನ ಒಂಜಿ ಡೈಲಾಗ್ ಒಂಜಿ ಪೊಣ್ಣನ ಅತ್ಯಾಚಾರ ಮಲ್ತಿನೈಕ್ ನಿನ್ನಡ ನ್ಯಾಯ ಕೇಂದ್ರ ಬತ್ತಂಡ ಈ ಎನ್ನ ಮಾನುಗು ಬೆಲೆ ಕಟ್ಟಿ ಅತ್ತ ಅಂಚ ಅರ್ಧರ್ಧ ಬಕ್ಕ ಸ್ಪೀಡ್ ದೇತೋ ನೋಡ್ತಲೆ ಶೌಟ್ ಮಲ್ಪರ್ತಲೆ ಆ ಒಂಚೂರು ಆ ಸುರು ತೆಕ್ ಬ್ಯಾಲೆನ್ಸ್ ಆದು ಪಾಡು ಇಜಿನಕ್ಕೇನಾಗ ಒಂಚೂರು ಒಂದು ಬರ್ಪುಣ ಬಕ್ಕ ಪೂರ ಡೈಲಾಗ್ ಲವ್ ಬಡ್ಸಿ ಇಂಪಾರ್ಟೆಂಟ್ ಡೈಲಾಗ್ ಮಾತ್ರ ಅಂಚ ಮಲ್ಪಲೆ ಆ ಶೈಲಿ ಎಡ್ಡೆ ಉಂಡವು ಅಣ್ಣ ಒಂಜಿ ಚೂರು ಅವೇನು ವೇರಿಯೇಷನ್ ಕರೆಕ್ಷನ್ ಮಲ್ತಲ್ಲ ಆತೆ ಪೂರೆಲ್ಲ ಎಡ್ಡೆ ಮಲ್ತಾರೆ ಇನ್ಸ್ಪೆಕ್ಟರ್ ಕ್ಯಾರೆಕ್ಟರ್ ಆರು ಎಲ್ಲಿ ಅವಕಾಶ ಅಣ್ಣ ಮಲ್ತಾರೆ ರೆಡ್ ಪೊಣ್ಣನಲ್ಲ ಬೊಕ್ಕ ನೆಗೆಟಿವ್ ಕ್ಯಾರೆಕ್ಟರ್ಲ ಇರೊಂಚೂರು ಸ್ಪೀಡ್ ಬಲೆ ಡೈಲಾಗ್ ನಾನು ಒಂಚೂರು ಸ್ಪೀಡ್ ಬಲೆ ಎಡ್ಡೆ ಆತನ ಗುಡ್ ಲಕ್ ಥ್ಯಾಂಕ್ ಯು ಸರ್ ಸೊಲ್ಮೆಲು 2 ಜನ ಮಮಲ್ಲ ದಿಗ್ಗಜ ಕಲಾವಿದರು ತುಳು ರಂಗಭೂಮಿ ಅಂಚಿನ ಸಿನಿಮಾದ 2 ಜನ ನಿರ್ದೇಶಕರಿಗೆಲ್ಲ ಸೊಲ್ಮೇಲೆ ಪನ್ನೊಂದು ಅಭಿನಮಲ್ತಿನ ಕಲಾವಿದರಿಗೆಲ್ಲ ನಮ್ಮ ಇಡೀ ತಾಂತ್ರಿಕ ವರ್ಗದಲ್ಲಿ ವಿಶೇಷವಾದ ಒಂದು ಕಾರ್ಯಕ್ರಮ ಮೂಡಿದು ಬರೋದಂಡ ನಂಗೆ ಸಾಕಾರ ಮಲ್ತೊಂದು ಚಿತ್ರ ನಮ್ಮ ಪ್ರಾಯೋಜಕರಿಗೆ ಮಾತಾ ಪ್ರಾಯೋಜಕ ಬಂಧುಲೆಗ್ಲ ಒಂಜೇ ಪಾತ್ರೆ ಸೊಲ್ಮೇಲೆ ಪನ್ನೊಂದು ಇನ್ನಿತೆ ಹೇಗಿರ್ದಾಗಪ್ಪ ಸೊಲ್ಮೇಲೆ ಕಾತೊಂದುಪೆ ಒಂದು ನಾಟಕ ಇಂಚಿತ್ತಿನ ಸುಮಾರು ನಾಟಕಗಳು ಬರ್ರಂಡು ನಾನು ದುಂಬುದ ಸಂಚಿಲೆಡ್ ಆತನೇಟ ಸೊಲ್ಮೇಲೆ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ಬಲದಿಂಜ